ಓಂ ಶಾಂತಿ. ಮುರಳಿ ದಿನಾಂಕವಾಗುತ್ತುಂಡು 22/10/22. ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ಇತ್ತೆ ನಿಕಲೆಗ್ ದಿವ್ಯ ದೃಷ್ಟಿ ದಿಕ್ಕುದುಂಡು. ನಿಕಲೆಗ್ ಗೊತ್ತುಂಡು ಈ ಪರತ್ ಜಗತ್ತು ಸಮಾಪ್ತಿ ಆವೊಂದುಂಡು. ಆಯ್ನಿರ್ದವರ ಇಂದೆತ್ತ ಮಿತ್ತು ಮಮತ್ವನು ದೇತುದ್ ಪಾರಡಾಪುಂಡು, ಪೂರ್ತಿ ಪೂರ್ತಿ ಬಲಿಯವಡಾಪುಂಡು. ಪ್ರಶ್ನೆ: ಏರ್ ಅವಿನಾಶಿ ಬಾಬನ ಮಿತ್ತು ಪೂರ್ಣ ಬಲಿಯಾಪುನ ಜೋಕುಲ್ನ ಚಿಹ್ನೆಲು ದಾದಾದುಂಡು? ಉತ್ತರ: ಅಕುಲು ತಮ್ಮ ಕಾಸು ಇಂಚಿನೆನ್ ವ್ಯರ್ಥವಾದ್ ಖರ್ಚು ಮಲ್ಪುಜೆರ್. ಭಕ್ತಿಡ್ ದೀಪಾವಳಿ ಇಂಚಿನ ಹಬ್ಬೊಳೆಗ್ ಏತ್ ಪಟಾಕಿನ್ ಪೊತ್ತವೆರ್, ಅಲ್ಪಕಾಲದ ಖುಷಿನ್ ಆಚರಣೆ ಮಲ್ಪುವೆರ್ ನಿಕಲೆಗ್ ಗೊತ್ತುಂಡು. ಇಂದು ಮಾತ ಸಮಯ, ಕಾಸು, ಶಕ್ತಿನ್ ವ್ಯರ್ಥ ಮಲ್ಪುನಾದುಂಡು. ಮುಲ್ಪ ನಮ ಅಂಚಿನ ಖುಷಿನ್ ಆಚರಣೆ ಮಲ್ಪುಜ. ದಾಯೆ ಪಂಡ ನಮ ವನವಾಸಡ್ ಉಲ್ಲ. ನಮ ಈ ಮುಳ್ಳುದ ಪ್ರಪಂಚೊರ್ದು ಪೂತ ಪ್ರಪಂಚೊಗು ಪೋಡಾಪುಂಡು. ಗೀತೆ: ಇರೆನ್ ಪಡೆದು ಜಗತ್ತನೇ ಪಡೆದು ಬುಡಿಯೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಈ ಶಬ್ದದ ಅರ್ಥನು ತಿರಿಯೊಂದರು. ಇತ್ತೆ ನಿಕುಲು ಜೋಕುಲು ಬಾಬನ ಪಡೆಯೊಂದರು. ನಿಕುಲೆಗ್ ಬಾಬಾ ಐನು ವಿಕಾರದ ಮಿತ್ತು ವಿಜಯನು ಪಡೆಯುನ, ಅರ್ಥಾತ್ ಮಾಯದ ಮಿತ್ತು ಜಯನು ಪಡೆಯರೆ ಜಗಜ್ಜೀತಾಪನಂಚಿನ ಸಹಯೋಗ ಕೊರೊಂದುಲ್ಲೆರು. ಜಗತ್ತು ಪಂದು ಇಡೀ ಪ್ರಪಂಚಗು ಪನ್ಪೆರು. ಜೋಕ್ಲೆಗ್ ಗೊತ್ತುಂಡು ನಮ್ಮ ಇಡೀ ಪ್ರಪಂಚಗು ಮಾಲೀಕ ಮಾಲೀಕ ಆವೊಂದುಲ್ಲ ಪಣದು. ಏಪ ಮಾಲೀಕಪ್ಪ? ಏಪ ರಾವಣ ರಾಜ್ಯ ಪೂರ್ಣ ಆಪುಂಡೋ ಅಪಗ ನಮ್ಮ ಪ್ರಪಂಚಗು ಮಾಲೀಕಪ್ಪ. ರಾವಣನು ವರ್ಷ ವರ್ಷ ಪೊತ್ತವೆರು. ದಾಯೆಪಂಡ ಸಂಗಮಯುಗೊಟ್ಟು ಬಾಬಾ ಬತ್ತದು ಆತ್ಮದ ದೀಪನು ಜಾಗೃತಗೊಳಿಸವೊಂದುಲ್ಲೆರು. ಸತ್ಯುಗದ ಮಾಲೀಕಾದ ಮಲ್ಪೆರು. ದಸರಾ ಬೊಕ್ಕ ದೀಪಾವಳಿದ ದಿನ ಮನುಷ್ಯರು ಮಸ್ತ್ ಎಡ್ಡೆಡ್ಡೆ ಡ್ರೆಸ್ಸನ್ನು ಪಾಡುವೆರು. ಮುಖ್ಯವಾದ ಲಕ್ಷ್ಮೀನಾರಾಯಣ ರಾಧಾಕೃಷ್ಣ ಅಂಚೆನೆ ದೇವತೆಲ್ನ ಮಂದಿರಗು ಪೋಪೆರು. ಆಂಡ ದೇವಿನ ಬಗ್ಗೆ ಅಂಚೆನೆ ಲಕ್ಷ್ಮೀನಾರಾಯಣನ ಬಗ್ಗೆ ಗೊತ್ತಿಚ್ಚಿ. ಶಿವಶಕ್ತಿಯರು ಬ್ರಾಹ್ಮಣರೇ ದೇವಿಯಾದುಲ್ಲೆರು. ಪಂಡ ಬ್ರಾಹ್ಮಣಿಯರೇ ದೇವಿಯಾದುಲ್ಲೆರು. ಇತ್ತೆಯರು ಬಾಬನ ಜೋಕುಲು ಆದುಲ್ಲೆರು, ಅಕುಲು ಬ್ರಾಹ್ಮಣಿಯರೇ ದೇವಿಯಾದುಲ್ಲೆರು. ದೇವತೆಲ್ನ ಕೈಟ್ ಅಸ್ತ್ರಶಸ್ತ್ರನು ತೊಚ್ಪದೆರು. ವಾಸ್ತವಡು ದೇವಿನ ಕೈಟ್ ಅಸ್ತ್ರಶಸ್ತ್ರ ಇಜ್ಜಾಂಡು. ಅಕುಲು ಗುಪ್ತವಾದುಲ್ಲೆರು. ರಾವಣನ ಮಿತ್ತು ಜಯಗಳಿಸವೊಂದುಲ್ಲೆರು. ಆಂಡ ಅರ್ಧಕಲ್ಪಗೋಸ್ಕರ ಖುಷಿ ಸ್ಥಿರವಾದ ಉಪ್ಪುಂಡು. ಇತ್ತೆ ನಿಕುಲು ಖುಷಿನ್ ಆಚರಣೆ ಮಲ್ಪುಜೆರು. ಇಂದು ದೀಪಾವಳಿ ಆದುಂಡದಾನೆ. ದಾಯೆಪಂಡ ಇನಿ ದೀಪವನ್ನು ಬೆಳಗ್ಗೆ ಇಂದು ಪೊತ್ತವೆರು, ಎಲ್ಲೆ ತೆಕ್ಕವೆರು. ದಸರಾ ಹಬ್ಬಳ ದಸರಾ ಪರ್ಬಲ ಸಹ ಪ್ರತಿ ವರ್ಷ ಆಚರಣೆ ಮಲ್ಪೆರು. ನಿಕುಲು ಬ್ರಾಹ್ಮಣರು ತಮ್ಮ ಇಲ್ಲನು ನಿಕುಲು ಬ್ರಾಹ್ಮಣರು ತಮ್ಮ ಇಲ್ಲಳು ದೀಪನು ಪೊತ್ತವುಜರು. ಮಂದಿರ ಇಂಚಿನ ಕಡೆಟ್ ದೀಪ ಲೈಟ್ ಇಂಚಿನವನು ಪೊತ್ತವೆರು. ಮನುಷ್ಯರಿಗೆ ದೀಪಮಾಲೆ ದಸರಾ ಪಂಡ ದಾದಾ ಪನ್ಪನ ಗೊತ್ತಿಜ್ಜಿ. ಆ ಸಮಯಡು ಪೂರ್ತಿ ಭಾರತನೇ ಪೊಸದಾದಿತ್ತನು. ದೀಪ ಪೊತ್ತವನಿ ಇಂದು ಪೂರ ಭಕ್ತಿ ಮಾರ್ಗವಾದುಂಡು. ಭಕ್ತಿ ಮಾರ್ಗಡು ಏತ್ ಕಾಸು ವ್ಯರ್ಥವಾದ ಖರ್ಚು ಮಲ್ಪೆರು. ಆ ದಿನ ಏತ್ ಪಟಾಕಿನ ಪೊತ್ತವೆರು. ಸಮಯ ಕಾಸು ಶಕ್ತಿನ ವ್ಯರ್ಥ ಮಲ್ತು ಉಟ್ಪೆರು. ಇನ್ನು ಮುಳ್ಳುದ ಕಾಡು. ಮುಳ್ಳುದ ಕಾಡು ಮಾತೆರ್ಲ ಕಾಡುದ ಜನಕುಲಾದ ಬಿಡ್ತೇರು. ನಿಕುಲ್ ಸಹ ಸುರುಕು ಅಂಚೆನಿತ್ತರು ದಾಲ ತೆರಿದಿಜ್ಜಾರು. ಸತ್ಯಗೊಟ್ಟು ವ್ಯರ್ಥವಾದ ಖರ್ಚು ಮಲ್ಪುಜರು. ಮೂಲಾಂಡ ವ್ಯರ್ಥವಾದ ಖರ್ಚು ಮಲ್ಪೆರು. ದಾನ ಪುಣ್ಯನು ಮಲ್ಪುನಿರ್ದವರ ಅಲ್ಪಕಾಲದ ಫಲ ತಿಕ್ಕೊಂಡು. ನಿಕ್ಲೆ ಗೊತ್ತುಂಡು ನಮ್ಮ ಅವಿನಾಶಿ ಬಾಬನ ಕೈತಲು ಬಲಿಯಾದುಲ್ಲ ಪಂದು. ಆಂಡ ನಮ್ಮ ಮಾತಲ ಅವಿನಾಶಿ ಆದುಂಡು. ಪರತ್ ಶರೀರನು ಬುಡ್ದು ಹೊಸ ಶರೀರನು ಪಡೆಯೊಂದುಲ್ಲ. ನಿಕುಲು ಜೋಕುಲು ಮೋಹಾಜೀತ ರಾಜನ ಕಥೆ ಅಂತೂ ಕೇಂದರು. ಈ ಕಥೆ ಸತ್ಯಯುಗದತ್ತು. ದಾಯೆಪಂಡ ಅಲ್ಪ ಅಕಾಲ ಮೃತ್ಯು ಪೂಜೆ ಪಂಡ ಸಡನ್ ಆದ ಸೈಪುನ ಅಂಚಿನ ದಾಲ ಪೂಜೆ ಸತ್ಯಯುಗಟ್ಟು. ಇಂದು ಕೇವಲ ಆ ಸಮಯಡು ಮಾತೆಲ್ಲ ನಷ್ಟ ಮೋಹ ಮೋಹಜೀತಾದಿತ್ಯರು ಪಂದು ಉದಾಹರಣೆ ಕೊರ್ಪುನೆಕಾದ್ ಕಥೆನ್ ಮಲ್ತುದೆರ್. ಶರೀರ ಸಹಿತವಾದ ಪರತ್ ಪ್ರಪಂಚದ ಮಿತ್ತು ಮಮತ್ವನು ದೆತ್ತುದು ಪರಡಾಪುಂಡು. ದಯಪಂಡ ನಿಕುಲು ಪೊಸ ಪ್ರಪಂಚಕ್ಕೂ ಪೋಂದುಲ್ಲರು. ಪರತ್ ಪ್ರಪಂಚದ ಜೊತೆ ಎರೆಗಾಂಡಲ ಮಮತ್ವ ಉಪ್ಪುಂಡ ಇಂದೆಕ್ ಬೇಹದ್ದುದ ಸನ್ಯಾಸ ಬಂದು ಪನ್ಪೇರು. ಬಾಬಾ ಕೇವಲ ಈ ಪರತ್ ಪ್ರಪಂಚನು ಮರಪುಲೆ ಬಂದು ಪನ್ಪುಜೇರು. ಆಂಡ ಈ ಕಣ್ಣುಡು ದಾದ ಪೂರ ತೂಪರೋ ಮಾತೆಲ್ಲ ಮರಪುಲೆ. ದಯಪಂಡ ಇತ್ತೆ ಮಾತ ಸಮಾಪ್ತಿ ಆಪುಂಡು ಪನ್ಪುನ ದಿವ್ಯ ದೃಷ್ಟಿ ತಿಕ್ಕುದು ನಿಕ್ಲೆ. ಪರತ್ ಪ್ರಪಂಚ ವಿನಾಶ ಆದೇ ಆಪುಂಡು. ಅಂಚನೆ ಪೊಸ ಪ್ರಪಂಚ ಸ್ಥಾಪನೆ ಆಪುಂಡು. ಶಿವಬಾಬನಂಕ್ ರಾಜ್ಯನು ಕೊರ್ಪೇರು. ಶಿವಬಾಬನ ಪುದರೆ ಸದಾಶಿವ ಆದುಂಡು. ದಯಪಂಡ ಅರೆಗ್ ತನ್ನದೇ ಆಯಿನಂಚಿನ ಶರೀರ ಇಜ್ಜಿ. ಬ್ರಹ್ಮ ವಿಷ್ಣು ಶಂಕರಗಳ ಸಹ ಅಕಲ್ನಕಲ್ನ ಶರೀರ ಉಂಡು. ಅಕುಲು ಮಿತ್ತುಪ್ಪೇರು. ಅಮರನಾಥ ಅಮರಾದ್ ಮಲ್ಪೆರೆ ಅಮರಲೋಕಗು ಲೆತ್ತೊಂದು ಪೇರೆ ಕಥೆನು ತೆರಿಪವೇರು. ನಿಕುಲು ಜೋಕುಲಿತ್ತೆ ಪೂವಾದುಲ್ಲರು. ಮುಳ್ಳುನು ಪೂವಾದು ಮಲ್ಪೆರೆ ಪರಿಶ್ರಮ ಮಲ್ಪೊಡಾಪುಂಡು. ಮೂಲಂತು ಮಾತೆರ್ಲ ಮುಳ್ಳುದ ಸಮಾನೊಲ್ಲೇರು. ಒರಿಯಗೊರಿ ಮುಳ್ಳುನು ಚುಚ್ಚಾವಂದುಲ್ಲೇರು ಕಂತಾವಂದುಲ್ಲೇರು. ಐನು ಕೇನ್ನನೆ ಬರ್ಚಿ ಐನೆರ್ದವರ ಬಾಬಾ ತೆರಿಪವೇರು ನಿಕುಲು ಇತ್ತೆ ಏರೆಗ್ಲ ಮುಳ್ಳುನು ಕಂತವಚ್ಚಿ. ಕಾಮ ವಿಕಾರನು ಮಲ್ಪೆರೆ ಪೋಚಿ. ಈ ಕಾಮದ ಹಿಂಸೆ ಆದಿ ಮಧ್ಯ ಅಂತ್ಯ ದುಃಖನು ಕೊರ್ಪುಂಡು. ಮೂಲಾಂಡಲ ಜನ್ಮ ಜನ್ಮಾಂತರ ದುಃಖ ಆವಂದುಪ್ಪುಂಡು. ಇತ್ತೆ ನಿಕುಲು ಕಾಮ ವಿಕಾರನು ನಡಪೇರೆ ಬಲ್ಲಿ ಪಂದು ಬಾಬಾ ಪನ್ಪೇರು. ಇತ್ತೆ ನಿಕುಲು ದಸರಾ ಆಚರಣೆ ಮಲ್ತೊಂದುಲ್ಲರು. ಕುಡ ದೀಪಾವಳಿ ಬರ್ಪುಂಡು. ಸತ್ಯುಗಟು ದೀಪಾವಳಿ ಆಚರಣೆ ಮಲ್ಪುಜೇರು. ಅಲ್ಪ ಸ್ವಯಂ ಲಕ್ಷ್ಮೀ ರಾಜ್ಯ ಮಲ್ಪೇರು. ಬೊಕ್ಕ ಅಕಲೆಗ್ ಪೂಜೆ ಮಲ್ಪುಜೇರು. ಮನುಷ್ಯರು ಏರು ಮಂದಿರಡು ಉಪ್ಪೇರೋ ಅಕಲೆಗ್ ದೇವತೆಲ್ನ ಚರಿತ್ರೆ ಗೊತ್ತಿಜ್ಜಿ. ನಿಕುಲು ಜೋಕುಲು ತೆರಿಯೊಂದಾರು. ನಿಕುಲು ಜೋಕುಲು ರೂಪ ಬಸಂತೇರು ಪಂಡ ಜ್ಞಾನನು ಕೊರ್ಪುನಕುಲು ಆದುಲ್ಲರು. ಯಾನ್ಲ ಸಹ ಶರೀರನು ಧಾರಣೆ ಮಲ್ತದ ಪಂದಿತ್ತಂಡ ಬಾಬಾ ಪನ್ಪೇರು. ಆಂಡ ಯಾನ್ ಧಾರಣೆ ಮಲ್ಪುನ ರೀತಿ ಬೇತೆಯಾದುಂಡು. ಇತ್ತೆ ನಂಕ್ ದೀಪಾವಳಿದ ಖುಷಿ ಆಪುಜಿ. ದಯಪಂಡ ನಮ ವನವಾಸಡುಲ್ಲ. ನಮ ಅಮ್ಮ ಅಮ್ಮನ ಇಲ್ಲಡ್ದು ಅತ್ತೆನ ಇಲ್ಲಗ ಪಂಡ ಅಮ್ಮನ ಇಲ್ಲಡ್ದು ಮಾಮಿನ ಇಲ್ಲಗ ಪೋಂದುಲ್ಲ. ಬಾಬಾ ಪನ್ಪೇರು 108 ಒಟ್ಟೆ ಉಪ್ಪುನಂಚಿನ ಡ್ರೆಸ್ಸುನು ಅತ್ತನ ಕುಂಟುನು ಧರಿಸಲೆ ಪಾಡ್ಲೆ ಅಪಗ ದೇಹಾಭಿಮಾನ ಬುರ್ದು ಪೋಪುಂಡು. ಈ ಸಮಯಡು ನಿಕುಲು ಮುಳ್ಳುದ ಪ್ರಪಂಚಡ್ದು ಪೂತ ಪ್ರಪಂಚಕ್ಕೂ ಪೋಂದುಲ್ಲರು. ಸರಿಯಾದ ಓದು ನೆರ್ದವರ ನವಾಬರ ಆಪೇರು ಪಂಡ ನಿಕುಲು ರಾಜರಾಪರು ಪಂದು ಪನ್ಪೇರು. ಯಾನ್ ನಿಕುಲೇನು ನರರ್ದು ನಾರಾಯಣಾದು ಮಲ್ತೊಂದುಲ್ಲೆ. ಐನೆರ್ದವರ ಶ್ರೇಷ್ಠ ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಯಾನ್ ಓದಾವಂದುಲ್ಲೆ. ಐನೆರ್ದವರ ದಾಯೆಗ್ ಪದವಿನ ಹಾಳು ಮಲ್ತೊನರು. ಮಾತಾ ಪಿತರನು ದಾಯೆಗ್ ಪಾಲೋ ಮಲ್ಪುಜರು. ಬಾಬಾ ಏರು ಸರಿಯಾದ ಓದವರೋ ಅಕುಲು ರಾಜ್ಯೋಡು ಬರ್ಪೇರು ಸಾಕ್ಷಾತ್ಕಾರ ಮಲ್ಪವೇರು. ನಮ ಸ್ವರ್ಗವಾಸಿಯರೇ ಓದುಂದುಲ್ಲ ಪಂದು ನಿಕಲೆ ಗೊತ್ತುಂಡು. ಮನುಷ್ಯರು ಸೈತದ ಪೋಂಡ ಸ್ವರ್ಗವಾಸಿ ಆಯರಂದು ತೆರಿಯುನೇರು. ಬಾಬನೇ ಬತ್ತದು ಸ್ವರ್ಗಗೂ ಲೆತ್ತೊಂದು ಪೋಪೇರು. ಬೊಕ್ಕ ರಾವಣೆ ಕೂಡ ನರಕವಾಸಿಯಾದ ಮಲ್ಪೆ ಪಂದು ನಿಕಲೆ ಗೊತ್ತುಂಡು. ಮನುಷ್ಯರು ಹಿಂದೂ ಚೈನಾದಕುಲು ಸಹೋದರ ಸಹೋದರೆಂದು ಕೂಡ ಒರಿಯ ಕೊರಿ ದುಃಖನು ಕೊರೊಂದುಲ್ಲೇರು. ಬಾಬಾ ಅಪ್ಪೆರ್ದು ಸುಖದ ತಿಕ್ಕುಂಡು ಪಂದು ನಿಕಲೆ ಗೊತ್ತುಂಡು. ಕೂಡ ನಿಧಾನ ನಿಧಾನಗೂ ಕಲೆಕುಲು ಕಡಿಮೆ ಆವಂದುಪ್ಪುಂಡು. ಏರುನ ಕಲೆರ್ದು ಮಾತೆರ್ನ ಕಲ್ಯಾಣ ಆಪುಂಡು ಪಂದು ಪನ್ಪೇರು. ಆಯ್ನೆರ್ದವರ ಇತ್ತೆ ಮಾತೆರ್ನಲ ಕಲ್ಯಾಣ ಆಪುಂಡು. ಕೆಲವರು ನರಕವಾಸಿರ್ದು ಸ್ವರ್ಗವಾಸಿ ಆವಂದುಲ್ಲೇರು. ನನ ಕೆಲವರು ಶಾಂತಿಧಾಮ ನಿವಾಸಿ ಆವಂದುಲ್ಲೇರು. ಆಯ್ನೆರ್ದವರ ಮಾತೆರ್ನಲ ಕಲ್ಯಾಣ ಆದುಂಡು. ಸತ್ಯುಗಟು ಒವ್ವೇ ದುಃಖ ಕೊರ್ಪುನ ವಸ್ತು ಇಜ್ಜಿ. ಮಲ್ಲ ವ್ಯಕ್ತಿಲೇನ ಫರ್ನಿಚರ್ ಪಂಡ ವಸ್ತುಲು ಮಸ್ತ್ ಎಡ್ಡೆಪುಂಡು. ಅಲ್ಪ ದುಃಖದಾಯಿ ಪ್ರಾಣಿಲು ಇಂಚಿನ ಉಪ್ಪುಜಿ. ದೇಪಂಡ ಅಲ್ಪ ಎಡ್ಡೆ ಫರ್ನಿಚರ್ ಬೋಡಾಪುಂಡು ಐಕ್ ಸ್ವರ್ಗ ಪಂದ್ ಪನ್ಪೆರ್. ಅಲ್ಲಾಹುದ್ದೀನನ ಆಟ ಆದುಂಡು. ಜಾದು ಮಲ್ಪುನೆರ್ದಾವರ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಅಲ್ಲಾಹ್ ಪಂಡ ಬಾಬಾ. ಅವಲುದ್ದೀನ್ ಅರ್ಥಾತ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಸ್ಥಾಪನೆ ಮಲ್ಪುವೆರ್. ಐನೆರ್ದಾವರ ಬಾಬಾ ಸೆಕೆಂಡ್ ವೈಕುಂಠದ ಮಾಲೀಕ ಆದ್ ಮಲ್ಪುವೆರ್. ಬಾಬಾ ಅವಲುದ್ದೀನನ ಪಂಡ ಸ್ವರ್ಗದ ಸಾಕ್ಷಾತ್ಕಾರ ಮಲ್ಪವೆರ್. ಜೋಕ್ಲು ಸಾಕ್ಷಾತ್ಕಾರಡು ಪೋಡ್ ಪಂದ್ ಪನ್ಪೆರ್. ಈ ರೀತಿ ಅತ್ತ್ ಧ್ಯಾನೊರ್ದುಲಾ ಜ್ಞಾನಿ ಎಂಕ್ ಪ್ರಿಯ ಪಂದ್ ಬಾಬಾ ಪನ್ಪೆರ್. ಧ್ಯಾನೊಡು ಮಾಯದ ಪ್ರವೇಶತೆ ಆಪುಂಡು. ಜ್ಞಾನೊಡು ಮಾಯೆ ಬರ್ಪುಜಿ. ಏರ್ ನವದಾ ಭಕ್ತಿ ಮಲ್ಪೆರೋ ಅಕ್ಲೆಗ್ ಬಾಬಾ ಸಾಕ್ಷಾತ್ಕಾರ ಮಲ್ಪವೆರ್. ಮೂಲು ಒವ್ವೇ ನವದಾ ಭಕ್ತಿ ಮಲ್ಪುಜೆರ್. ಎಲ್ಲೆಲ್ಲೆ ಜೋಕ್ಲೆಗ್ ಸಹ ಸಾಕ್ಷಾತ್ಕಾರ ಆಪುಂಡು. ಒಂಜಿ ವೇಳೆ ಧ್ಯಾನೊಡು ಪೋಪುನ ಅಭ್ಯಾಸ ಆದ್ ಬುಡ್ಂಡ ವಿದ್ಯೆನ್ ಓದೆರೆ ಸಾಧ್ಯ ಇಜ್ಜಿ. ಸುರುಟ್ಲ ಏತ್ ಧ್ಯಾನದ ಪ್ರೋಗ್ರಾಮ್ ದೆತೊಂದು ಬರೊಂದಿತ್ತೆರ್ ಆಂಡ ಇತ್ತೆ ಇಜ್ಜಿ. ಜ್ಞಾನಿ ಆತ್ಮಲೆಗ್ ಒವ್ವೇ ಸಂಶಯ ಬರ್ಪುಜಿ. ಸಂಶಯ ಬತ್ತಂಡ ವಿದ್ಯೆನ್ ಬುಡ್ಪೆರ್. ಆಂಡ ಬಾಬಾನ ಬುಡ್ಪುನಿ. ಇತ್ತೆ ಸೂರ್ಯವಂಶಿ ದೇವಿ ದೇವತೆಲ್ನ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಕುಡ ಧರ್ಮ ಸ್ಥಾಪಕರು ಒವ್ವೇ ರಾಜಧಾನಿನ್ ಸ್ಥಾಪನೆ ಮಲ್ಪುಜೆರ್. ಏಪ ಧರ್ಮ ವೃದ್ಧಿ ಆಪುಂಡೋ ಅಪಗ ಅಕಲ್ನ ರಾಜ್ಯ ನಡಪುಂಡು. ಆಯ್ನೆರ್ದಾವರ ನಿಕುಲು ಇತ್ತೆ ವಿಶ್ವದ ಮಾಲೀಕ ಆದುಲ್ಲರ್. ಏರಾಂಡಲ ಪೊಸಬೆರ್ ಬನ್ನಗ ಪರಂಪಿತ ಪರಮಾತ್ಮನ ಜೊತೆ ನಿಕಲ್ನ ಸಂಬಂಧ ದಾದ ಪಂದ್ ಕೇನೊಡಾಪುಂಡು. ಬಾಬಾ ಪಂದ್ ಪನ್ಪೆರ್. ಬಾಬಾ ಸ್ವರ್ಗ ಸ್ಥಾಪನೆ ಮಲ್ಪೆರ್. ಅಂಚೆನೆ ರಾವಣೆ ನರಕದ ಸ್ಥಾಪನೆ ಮಲ್ಪೆ. ಏರ್ ಸ್ವರ್ಗನ್ ಮಲ್ಪೆರೋ ಅಕಲ್ನ ಪೂಜೆ ಮಲ್ಪೆರ್. ಏರ್ ನರಕನ್ ಮಲ್ಪೆರೋ ಅಕ್ಲೆನ್ ಪೊತ್ತವೆರ್. ದಾಯೆ ನರಕೊಡು ಮನುಷ್ಯರು ಕಾಮಚಿತ್ತೆತ್ತ ಮಿತ್ತ್ ಕುಲ್ಲುದು ಪೊತುದು ಪೋತೆರ್. ಆ ಕಾರಣ ಕೋಪೊಡು ಬತ್ತುದು ರಾವಣನು ಪೊತ್ತವೆರ್. ಆಂಡ ರಾವಣೆ ಪೊತ್ತುಜೆ. ಕೇವಲ ಪನ್ಪೆರ್ ಪರಂಪರೆರ್ದ್ ನಡತೊಂದು ಬೈದುಂಡು ಪಂದ್. ಆಂಡ ಪರಂಪರೆದ ಅರ್ಥನು ತೆರಿಯೊಂದಿಜೆರ್. ಬಾಬಾ ಪನ್ಪೆರ್ ಮಧುರಾತಿ ಮಧುರ ಕಳೆದು ಪೋದು ಕುಡ ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ ದಾದೆರ್ನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬಾನ ನಮಸ್ತೆ. ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯವಾಯಿನ ಸಾರ ಒಂಜಿ. ಮಾತಾ ಪಿತೆರನು ಪೂರ್ತಿ ಫಾಲೋ ಮಲ್ತುದು ವಿದ್ಯೆಡ್ ಶ್ರೇಷ್ಠ ಪದವಿನ್ ಪಡೆಯೊಡಾಪುಂಡು. ಈ ಪ್ರಪಂಚಡು ಒವ್ವೇ ಆಸಕ್ತಿ ದೀವೊನ್ರೆ ಬಲ್ಲಿ. ವನವಾಸಡು ಉಪ್ಪೊಡು ಪಂಡ ವನವಾಸಡು ಪಂಡ ನಮಕ್ ಒವ್ಲ ಇಷ್ಟ ಉಪ್ಪೆರೆ ಬಲ್ಲಿ, ಒಯ್ತ ಬಗ್ಗೆಲ ಆಕರ್ಷಣೆ ಆಯೆರೆ ಬಲ್ಲಿ, ನಮ್ಮ ಮಾತೆತ್ತ ಒಟ್ಟಿಗೆ ಇತ್ತುದುಲ ನಮಕ್ ಒವ್ಲ ಆಸೆ ಆಕಾಂಕ್ಷೆ ಉಪ್ಪೆರೆ ಬಲ್ಲಿ. ಐಕ್ ವನವಾಸ ಪನ್ಪೆರ್. ರಡ್ಡ್ ಈ ಕಣ್ಣುರ್ದು ದಾದ ಪೂರ ತೋಜುದು ಬರ್ಪುಂಡೋ ಅವು ಐನ್ ತೂಂಡಲ ಸಹ ತೂಯೆರೆ ಬಲ್ಲಿ. ಪೂರ್ತಿ ನಷ್ಟ ಮೋಹಿಯಾದ್ ಉಪ್ಪೊಡು. ಸಂಗಮಡು ಒಂತೆಲ ನಿಕಲೆಗ್ ಮನಸ್ಸುಡು ವ್ಯರ್ಥ ವಿಚಾರ ಬರ್ರೆ ಬಲ್ಲಿ. ವರದಾನ ನಿಕಲ್ನ ಕರ್ತವ್ಯದ ಸ್ಮೃತಿರ್ದ್ ಸೇವೆದ ಫಲ ಬೊಕ್ಕ ಬಲ ಪ್ರಾಪ್ತಿ ಮಲ್ಪುನಂಚಿನ ವಿಶ್ವ ಕಲ್ಯಾಣಕಾರಿ ಭವ. ಒವ್ವೇ ಕಾರ್ಯ ಮಲ್ತೊಂದು ತಮ್ಮ ಕರ್ತವ್ಯನು ಏಪಲ ಮರಪೊಡ್ಚಿ. ನಿಕುಲು ಒವ್ವೇ ಕೆಲಸ ಮಲ್ಪುಲೆ ಎಂಚಲ ಉಪ್ಪುಲೆ ಅಂಡ ನಿಕಲ್ನ ಕರ್ತವ್ಯ ಎಂಚನೆ ಬಾಬಾ ನೆನಪುನ ಆ ಕರ್ತವ್ಯನು ಮರಪೆರೆ ಬಲ್ಲಿ. ಎಂಚ ಪಾಂಡವೆರ್ ಗುಪ್ತ ವೇಷಡು ಕೆಲಸ ಮಲ್ತೆರ್. ಅಂಚೆನೆ ವಿಜಯದ ನಶೆಲೆ ಇತ್ತುಂಡು. ಅಂಚೆನೆ ಭಲೆ ಸರ್ಕಾರಿ ಸೇವೆಡ್ ಉಪ್ಪೊಲಿ ನೌಕರಿ ಮಲ್ತೊಂದಿತ್ತುಂಡಲ ನಶೆ ಉಪ್ಪಡ್ ಯಾನ್ ಏರ್ ವಿಶ್ವ ಕಲ್ಯಾಣಕಾರಿ ಆದುಲ್ಲೆ. ಅಪಗ ಈ ಸ್ಮೃತಿರ್ದ್ ಸ್ವತಃ ಸಮರ್ಥ ಆದ್ ಬುಡ್ಪರ್. ಪಂಡ ಶಕ್ತಿಶಾಲಿ ಆದ್ ಬುಡ್ಪರ್. ಬೊಕ್ಕ ಸದಾ ಸೇವಾ ಭಾವ ಉಪ್ಪುನ ಕಾರಣ ಸೇವೆದ ಫಲ ಬೊಕ್ಕ ಬಲ ತಿಕ್ಕುಂಡು. ಭಾವನೆದ ಫಲ ತಿಕ್ಕುಂಡು ಪಂದ್ ಗಾಯನ ಉಂಡು. ಆಂಡ ಪಂಡ ನಿಕಲ್ನ ಸೇವಾ ಭಾವನೆ ಅನೇಕ ಮಸ್ತ್ ಆತ್ಮಲೆಗ್ ಶಾಂತಿದ ಶಕ್ತಿದ ಫಲ ಕೊರ್ಪುಂಡು. ಸ್ಲೋಗನ್ ಪನ್ಪೆರ್ ಬಾಬಾ ಈಶ್ವರೀಯ ವಿದ್ಯಾರ್ಥಿ ಸ್ವರೂಪ ಸದಾ ಸ್ಮೃತಿ ಉಪ್ಪುನಗ ಪಂಡ ಸದಾ ಬುದ್ಧಿ ಉಪ್ಪುನಗ ಮಾಯೆ ಬರ್ರೆ ಸಾಧ್ಯ ಇಜ್ಜಿ. ಅಚ್ಚಾ ಓಂ ಶಾಂತಿ.